This is Kanchan. This is Kirtan Gowda Raman. Hello. Hello guys. Balik guys, balik itu dan enak channel dan watch time ಚೂರು ರೀಸರ್ ಕಂಟೆಂಟ್ ಬರ್ತದೆ. ವಾಚ್ ಟೈಮ್ ಮುಂಚೆಕ್ಕೆ ವಾಚ್ ಟೈಮ್ ಆದಿತ್ತಂದು ಡಾಲರ್ ಕಂಪ್ಲೀಟ್ ಆದಿತ್ತು. ನಾವು ರೇಸರ್ ಚೈನ್ ನಿಕ್ಲು ಪೂರೈನ ವಾಚ್ ಮತ್ತೆ ಚೂರು ನಟ್ಟು ಕಂಪ್ಲೀಟ್ ಆವಡು ಅಂಚ ರಿಕ್ವೆಸ್ಟ್ ಮಾಡ್ತದಿಲ್ಲ. ಆಯ್ತು ನಿಪ್ಪನಾಗಲೇ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಲೈಕ್ ಆ್ಯಂಡ್ ಶೇರ್ ಮಾಡ್ಕೊಳ್ಳಿ, ಸಪೋರ್ಟ್ ಮಾಡ್ಕೊಳ್ಳಿ. ಓಲ್ಡರ್ ಪಾವ ಈ ರುಲ್ಲರಲ್ಲ ಇವಡು, ನೀವು ಎಲ್ಲೆಲ್ಲೂ ಇದ್ದೀರಲ್ಲ ಮಾರೆ. ನಾನಿಲ್ಲಡಿ ಮೇನಿಂದ ಕುಲ್ಲೈನೆ ದಾರಂದ ಕೊಲ್ಲದುಂಡು ಒಂದು ಈ ಕಂಡಿ ಕುಲ್ಲೈನೇನಿ ಅಂಚ ನಮ್ಮ ಯಾನಿ ಪಾತಿ ಲೈವ್ ಯೂಟ್ಯೂಬ್ ಜನ ಯೂಟ್ಯೂಬ್ದ ಪೋತು ಅಂಚ ಏನು ಪನೋದಿಲ್ಲ ಜನ ಕುಲ್ಲಡ ಅವದೆತ್ತೆ ಅಂಚ ಅಂದೆ ಒಕ್ಕಡೆದು ಅಂಜನ ಯೂಟ್ಯೂಬ್ದ ಪೋತುನು ಚಾನಲ್ ಚೈನ ಪನ್ಪುಂಡು ಸರಿ ಮಂತ್ ಕೊರಿಯರ ನಿಗ್ಲದ ಅದೇ ಒಂಜಿ ಏರೋಡ್ತಿ ಕೇಳೋದಿಲ್ಲ ಕೇಂಡೆ ಪಲ್ಲೆ ನೀರನಿಗೆ ಎಡ್ಡೆ ಹುಷಾರಿಲ್ಲದಲ್ಲಿ ಹುಷಾರಿಲ್ಲೇರು తర్వాత యూట్యూబ్ ఆలాదు మర్రే దాల ఊరాతను మండే ఆలాదవుతుంది. ಒಳ್ಳೆಯದು ಮಾತೆಲ್ಲ ಸೇರಿ ಸರಿ ಅಂತ ಮಾತೆಲ್ಲ ಸೇರಿದ ఆయన ಚಾನಲ್ ಸರಿ ಅಂತ ಬರಲಿ. ಅಯ್ಯೋ ಬೇರೆ ದಿನ ಅಂದು ಅಂಚದಾದ ವಾತಿರು ಅಂಚ
दादा वातिरले तू पोरल बिस्मिल्ला कनेक्ट मंजी वाच टाइम कंप्लीट मन कोरले वाच टाइम आदित्य ನಾವು ರೀಯೂಸ್ ಕಂಟೆಂಟ್ ಬೈದಲು ಭಾರಿ ಬೇಜಾರ ವಿಷಯ ಶೇರ್ ಏನೇನು ರಶ್ಮಿ ಕಾರ್ತಿಕ್ ಉಳ್ಳೆ ಒಂದು ದಾದ ಬಂಡ ಎನ್ನಂಜಿ ಲೈವ್ ಅನ್ನು ಶೇರ್ ಮಾಡ್ಪ್ಲೆ ವಾಚ್ ಟೈಮ್ ಮಂಜಿ ಕಂಪ್ಲೀಟ್ ಮನಸ್ಸು ಬರೋದುಂಟು ಎಂಕ್ ಮನಸ್ಸು ಬರೋದುಂಟು ನೀರು ಗೊಂದಲೆ ಕೈ ತೆಕ್ಕೊಡತಿ ಮಣ್ಣಾಡು ಪದಿನಂಜಿ ಪಾರು ಟೊಮೆಟೊ ಪಾರು ನೀಲಿ ಪಾರು ಸೂಪರ್ ಆತ ನಿಂಗೆ ಒಂಚೂರು ನೀರು ಗೊಂದಲೆ ತೆಮೂರು ಒನಸು ಮಲ್ಪೋಡು ತರಕಾರಿ ಗಜ್ಜಿ ಅಯ್ಯೋ ದೇವರೇ ನೆಟ್ಟು ಒನಸು ಮಲ್ಪಡುತ್ತೆ ಕತ್ತಲೆಲ್ಲ ಬರ್ಸದು ತೂಜಿ ಲೈವ್ ಎಲ್ಲ ಲೈವ್ ಬಿಡಬಾರದು ಯಾರಾದರೂ ಇದ್ದೀರೋ ಲೈವಲ್ಲಿ ಶೇರ್ ಮಾಡ್ಪ್ಲೇ ನಾವು ವಾಚ್ ಡೇ ಮಂಜು ಕಂಪ್ಲೀಟ್ ಆಗೋಣ ಚೂರು ಪಾಡಿ ಕೈ ಚೂರು ಪಾತಿರ್ಲಿ ಒಂಚೂರು ಬೀಡು ಕಟ್ತೀನಿ ಅದೇ ಇನ್ಸ್ಟಾಲ್ ಲೈವ್ ಬರ್ಕ ಎಡ್ಡೆ ಬಲ್ತದ 5 ಲಕ್ಷ అవి తోపాసు పోతున్నాను అలాంటిది అయితే అతను దాతి వస్తుంది తన్న నాత భంగం వస్తుంది అయితే రీయూజర్ వస్తుంది